ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎನ್ನ ಪೂರ ತುಳು ಬಂಧುಲೆಗ್ ನಮಸ್ಕಾರ. ಇತ್ತೆ ನಮ್ಮ ಮಧ್ಯಾಹ್ನದ ಒಣಸ್ ಮಲ್ತದು ಗೊತ್ತಿಲ್ಲಾಗ ಪೂರ ಒಂಜಿ ರೌಂಡ್ ಹಾಕದು ಮಧ್ಯಾಹ್ನದ ಒಣಸನ್ನು ವಾಮಂಜೂರು ಒಂಜಿ ಹೋಟೆಲ್ ಮಲ್ತ ಅಲ್ತರ್ದು ನಮ್ಮ ಇತ್ತೆ ಪೋಂದುಲ್ಲ ಪಿಲಿಕುಲದ ಝೂಕು. ಪಿಲಿಕುಲದ ಝೂಟ್ ಯಾನ ನಿಕ್ಲೆಗ್ ಅವಿನ ಎಕ್ಸ್ಪ್ಲೇನ್ ಮಲ್ಪೊಡುಂದಿಜ್ಜಿದ ಪಂಡ ಪ್ರತಿ ಒಂಜಿ ಪ್ರಾಣಿಲ್ನ ಪುದರ ಅವಡತ್ತ ಒಂದ ಪಕ್ಷಿಲ್ನ ವಿವರಣೆ ಅವಡಿ ಯಾನು ಅಲ್ಪನೆ ತಿತ್ತು ಪಾರ್ದೆ ಅವಿನ ಓದೊಲಿ ನಿಕುಲು.